ಗೊತ್ತಾ ಇಜ್ಜಿ ಅನ್ನ ಸ್ಮಾಲ್ ಪ್ಲೇಟ್ ಇಜ್ಜ ಅಂಡ್ ಮಸ್ತ್ ರಶ್ ಇದೆ ಬೊಕ ಲೇಟ್ ಆಂಡತ ನನ್ನ ಪೋದನ ಲೇಟ್ ಆಪುಂಡು ಪಂಡದ ಒನ್ನ ಸುರು ಬೈ ಬೊಕ ಒಂಜಿ ಸ್ಟೂಡೆಂಟ್ ನ ಮದ್ಮೇಟ್ ದಾದೊಂಡಿ ಬಂಟಿಂಗ್ ಸ್ಪರ್ಧೆದು ಕೂಡ ಆ್ಯಪಲ್ ಸ್ಟೋರು ಗೊತ್ತಾ ಸ್ಮಾರ್ಟ್ ವಾಚ್ ಪಿಂಕ್ ಕಲರ್ 16 ಮಂತ್ ಫಸ್ಟ್ ಆತ ಬಾರಿ ರಶ್ ಉಂಟು ಡಿ ಮಾರ್ಟ್ ಬೊಕ ಈ ಟೈಮ್ ಆತುಂಜಿ ಈ ಪೊರ್ತುಡು ಭಯಂಕರದಲ್ಲ ಫುಲ್ ಇಪ್ಪು ಜತೆ ಮಧ್ಯಾಹ್ನನೇ ಯೂನಿಫಾರ್ಮ್ ಡಿಜ್ಜಲ್ಲಿ ಯೂನಿಫಾರ್ಮ್ನ ಮೇಲೆ ಮಾಡೋದಿಲ್ಲ ಅಂಚ ಗಂಟೆ ಮೂಜಿ ಕರಿಂಡ್ ಏತ್ ಗಂಟೆಗೆ ಆಪುಂಡು ತೂವೋಡು ಮೊಕಲ್ನ ಒಕ್ಕುದು ಬೆಜ್ಜಿದ ಅಲೆ ಊರು ನೊಂದುಲ್ಲೇರು ಮಾತ ಸ್ಟಾಫ್ಸ್ ನೊಂದುಲ್ಲೇರು ಲಿಫ್ಟ್ ಬರ್ತಾನೆ ಕರೆಂಟ್ ಬೋರ್ಡ್ ಹಾರರ್ ಮೂವಿ ರಶ್ಮಿತೆ ಯಾನ್ ರಶ್ಮಿಗೆ ನಾ ಹೋಲ್ ಕೊಟ್ಟಲ್ಲ ಫೈಂಡ್ ಔಟ್ ಮಾಡ್ತೀನಿ ಎಂಕುಲು ಮುರಾಣಿ ಡೈನಿಂಗ್ ಒಂದು ಫ್ಯಾನ್ ಕಾರ್ಡ್ ನ ಮರತದ್ದು ನಂಚ ಸೆಕ್ಯೂರಿಟಿ ಕುಲ್ಲರ ಜೈಕುಲು ಫ್ಯಾನ್ಗೆ ಬರ್ತೀನಿ ಫ್ಯಾನ್ಗೆ ಅಂತ ಬರ್ತೀನಿ ಬರ್ತದು ಸುಮಾರು ಈಗೆಲ್ಲ ಮುಸುಕ ಕಾಯ್ತಾ ಬಾಟ್ಲು ಮೂಲು ಅಲ್ಲ ಮಲ್ಲ ಬಾಟ್ಲು ಬಾಟ್ಲಿಡು ಮೈಪ್ ಇಜ್ಜಿಗೆ ಓಲ್ ಲೈಕ್ ಮೂಲೆದ ತನ್ನಿ ಸಾಲಿಯನ್ ಮೈಪಿಲ್ಲ ಫ್ಯಾನ್ ಐರನ್ ರಟ್ಟ ಬರ್ಕು ಪೊಲೆ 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 ಬೇಯನ್ನ ಪೂತೆ ಸತುಲ್ಲಗೆ ಇತ್ತ ನಮ್ಮ ಕಡಪುನ ಇತ್ತೊಂದು ಎಂಕ್ಲೆಗೆ ಒಂದು ಮೂಲೆ ಓಡೆ ಕುಡ್ಲಾ ಪೋಂಡಲ್ಲ ಮೂಲು ಬಿಕರ್ ನಟ್ಟಿಡು ಒಂದು ಹೋಟೆಲ್ ಉಂಡು ಬಿಕರ್ ನಟ್ಟಿಡು ಒಂದು ಹೋಟೆಲ್ ಚಾಪರ್ರೆ ಬರ್ಪುನು ಎಟ್ಟೆ ಆಪುಂಡು ಚೀಪ್ ಆ್ಯಂಡ್ ಬೆಸ್ಟ್ ಮಲ್ಲಿಗೆ ದೇಶ ಆಗಿರ್ತದೆ ಬಲ್ಲು ಬಂದ ಕೈದೆಗ್ಗೆರೆ ಪೋಯರು ತೀರ್ದ ಎನ್ನಾಗೈತಲ್ಲೇ ಬರ್ಕೊನಿಯೇ ನಿನಗೆ ಎನ್ನ ಎದುರುಡಿಗಿಲ್ಲ ರತಿಯಾ ಕೈತಲ್ಲೇ ಬರ್ಕೊಡು ಯಾರು ಕರಬೇನಾ 10 ಗಂಟೆ ಮೂಲು ಮೂಲು ಪರ್ದು ಕೊಡಿ ಪರ್ದು ಕೊಡಿ ಪರ್ದು ಕೊಡಿ ವೆಚ್ಚನ ಪರ್ದು ಕೊಡಿ ಒಂಜಿ ತುಪ್ಪ ಒಂಜಿ ಬೆಣ್ಣೆ ಒಂಜಿ ಕೊಜಪ್ಪು ಬಂದು ಕೊದಿಪ್ಪು
ಬೋಡಿ ಭಾರಿ ಟೇಸ್ಟ್ ఉన్నాయి ಕುಡೊಂಜಿ ಪ್ಲೇಟ್ ಗನಪ್ಪ ಏಕಂಚಿನೇ ಅದು ದೋಸೆ ಅಂದು ಬಾಯಿ ಕೊರ್ಪುನ ಬಿಟ್ಟು ಇಂಚ ಪಾರ್ಟಿ ಇದ್ದೆ ಎಕ್ಕಡ ಕೊಜ್ಜಿ ಉಂಟು ನಮಗೆ ಚೌಲೆ ಉಂಟು ಅದು ಪಕ್ಕ ಎಕ್ಕಡ ಕೊಜ್ಜಿ ಬೆಚ್ಚ ಬೆಚ್ಚ ಉರ್ತು ತಿಂಡಿ ಮನಸ್ಸು ಮಲ್ಕೊಂಡಿಲ್ಲ ಕತಿ ನೋಡಿಲ್ಲ ಅವು ವಿಜಯನಾಳ ಹಾಕ್ತಿದ್ವಿ ಮಧ್ಯಾಹ್ನ ವ್ಲಾಗ್ ಮಲ್ಲ ನಾನು ಹೇಳ್ದ ಚೀಪ್ ಆ್ಯಂಡ್ ಬೆಸ್ಟ್ ಆತ ಮೂಲು ರೋಡ್ ಒಂಜಿ ಕ್ರಾಸ್ ಮಲ್ಪುನ ಬಂಗ ರೋಡ್ ಒಂಜಿ ಕ್ರಾಸ್ ಮಲ್ಪುಡು ನಾವು ಇಲ್ಲಡೆ ಪೋಪುನಾಡ ಆ ರೋಡ್ ನೀಮೇಟ್ ಕುಡ್ಲಾ ಪೋಪುನ ನೀಮೇಟ್ ಸುಮಾರು ಸಲ ಬರ್ತತೆ ನಮ್ಮ ಅದು ಮುಂಜೆ ಪಾಲ ಪೋ ಅಂತ ನಮ್ಮ ಇಂಚ ಕುಡ್ಲಾ ಬರ್ತದ ಅವು ಲೆಡ್ಡೆ ರೆಸ್ಪಾನ್ಸೇ ಮಲ್ಪುಡೆ ಅವರ ಚಾಕೆ ಎನ್ನಾಗ ಚಾ ಇಜ್ಜಿ ಪೇರಿಜ್ಜಿ ಬಂಡೆ ಅವಳೆ ಏಪಲ ಪೋ ಅಂತ ವಿಡಿಯೋ ಕೂಡ ಮಲ್ತಿದ್ದ ಅಂತ ಐಗಿತ್ತಡೆ ಪೋ ಪೂಜಾ ರೆಸ್ಪಾನ್ಸ್ ಇಜ್ಜು ಒಂಜಿ ಕುಡೋರದಾಲ ಬೋಡ ಅಂಡ ಬರ್ಪುನೆ ಇಜ್ಜಿ ಕೇಂದ್ರೆ ಬರ್ಪುಂತುಲಂಬೆ ಬರ್ಪು ಕೇಂದ್ರೆ ಬರ್ಪುನೆ ಇಜ್ಜಿ ಅಂಚ ರೆಸ್ಪಾನ್ಸೇ ಮನ್ಪುಜೆ ಐಕ್ ಬಿಟ್ನತೆ ನುಮುರಾಣಿ ಕದ್ರಿದ ದೇವೇರು ಬರ್ರೆ ಮೂಲ್ದ ಕಟ್ಟೆ ಇಡೀ ಬಿಟ್ಟ ಬರ್ತ ಮೂಲ ಕದ್ರಿದ ಮೂಲ ಆರ್ಕೆಸ್ಟ್ರಾ ಬರೋ ಅಂದ ಸತ್ಯಂಬೆ ಮತ್ತೆ ಹೆಂಗ್ ಗೊತ್ತುಜ್ಜ ಯಾನ್ ಪಂತೆ ಡಿಮಾರ್ಟ್ ಪೋಡು ಕೆಲವು ಪುರ ಆವೋಡು ಉಂದು ಆಂಡಲಂಜಿ ಬ್ಯಾಗ್ ಪತ್ತೊಂಬ ಇಜ್ಜಿಂದ ಮೂಲ್ ತೂಲಾಗೆ ರಾಸಿ ಬಾರ್ದೆ ನಾನು ಕುಲ್ಲಾದೀನಿ ಕೂಡ ಡಿಕ್ಕಿಡ್ಲ ಡಿಕ್ಕಿದ 4 ಗಂಟೆಗೆ ಬಸ್ಸಿಂದ ಇರ್ನಟ ದಿವರ್ಚಿ ಪಂಡಾರಿ ದುನ್ನ ಅప్పుడు ನವಲೆ ಉಂಡಿಯೇ ಆ ಬಿರಿಯಾನಿದ ಪ್ಯಾಕ್ ಹಾರಿಕೊಂಡಾತ 100 ರೂಪಾಯಿ ಎತ್ತು 114 ಅತ್ತ 140 ಪುರ ಎತ್ತು ದಾವತ್ ಪುರ ಜಾಸ್ತಿ ಅಂಚೆ ಕರದುನಗುಂಡತ ಅಂದೇಟ್ ಆಫರ್ ದಾರಿ ಇತ್ತು ರಾಸಿ ಅಂಚ ಪಲಾವ್ಗಳು ಅವು ಯಾರಿಂದ ಅವು ಯಾರಿ ಪತ್ತೊಂಬತ್ತೀನಿ ನಾನು ರೆಡ್ ಪ್ಯಾಕೆಟ್ ಇತ್ತೀನಿ ಅಂತ ಎತ್ತದ ಆ ರೆಡ್ ಪ್ಯಾಕೆಟ್ ಬದಲ್ ನಮಕ್ 200 ರೂಪಾಯಿಗೆ ಮಸ್ತ್ ಹಾರಿ ತಿಕ್ಕೊಂಡು ಬೊಕ್ಕ ಹೂಲು ಇಂಚ ಪೇಪರ್ದ ಬ್ಯಾಗ್ ಇಜ್ಜಿ ಬೊಕ್ಕ ಪುರ ಇಂಚಿನ ಪ್ಯಾಕೆ ಕಾಯ್ಸೋಗು ಫ್ರೈಡೆ ಒಂಜಿ ಫಿಕ್ಸ್ ಟಿಫಿನ್ಗೆ ಅತಂಬೆ ಐಕ ಅವೇ ರೈಸ್ ಆವುದು ಕಂತ ಎಡ್ಡೆಪ್ಪುಂಡವ ರೈಸ್ ಅತಂಬೆ ಚುನ್ನ ಬಿಜಿ ಬಿಜಿ ಲಾಪು ಜತ ದಾದಂಬೆ ಯಾನು ನೆಯ್ಯಿ ಕಮ್ಮಿ ಮಾಡುವ ನೆಯ್ಯಿ ಆನೆ ಮಲ್ತಿನ ನೆಯ್ಯಿ ಆಡ ಪಾಡುವೆ ಅವಾಡ ಒಂದು ಅತ್ತ ಅಲ್ಲ ಮೂಲ ಬರ್ಪುನಲ್ಲ ಬೆ ಕಟ್ಟೆಗಲ್ಲ ಆ ಕಟ್ಟೆಗ್ಲ ಬರ್ಪುನಲ್ಲ ತೂಲ ಅಲ್ಲ ಆ ಕಟ್ಟೆಗ್ಲ ಇರ ಟಿಶ್ಯೂ ದಾಯಕ ಅಂತಿನಿಂದೆ ಕಲ್ಯಾಣ್ ಜ್ಯುವೆಲರ್ಸ್ ಟಿಶ್ಯೂ ತುಲೆ ಇಂದಿ ರಾಶಿ ಉಂಡು ಬಿರ ಉಪ್ಪಳ ಉಬೋಡು ಬಾರಿ ಸೋಪ್ ಮಾತ್ರ ನೈಸ್ ತೆಲೂಪು ಟಿಶ್ಯೂ ಅಂದ್ರೆ ಅವಲೆ ಉಂಟು ಈಗ ಅವ ಗಾರ್ಡೆ ಪರ್ದೆ ಪೊರ್ಚಿ ದೇ ಉಪ್ಪಡ್ ಪಡ್ ಅಂಚನೆ ಬನ್ನಾಗ ಮೀನ್ ಪತ್ತೊಂಬತ್ತ ಮಲ್ಲ ಮಲ್ಲ ಬಂಗುಡೆ ಎತ್ತುಂಡು ಅಂಚ ಬೊಕ್ಕ ಬಂಗುಡೆ ಬೂತಾಯಿ ಬೊಕಂಜಿ ಕಲ್ಲೂರು ಅಂಚ ಇದು ಮತ್ತು ಮೀನ್ ಪತ್ತೊಂಬತ್ತ ನೆಟ್ಟು ನನ್ನತ್ತೆ ಕಜ್ಜಿಪ್ಪುಲಾವು ನನ್ನ ಅಟಿಲಾವುಡು ಅಂಚ ಈ ವ್ಲಾಗ್ ಡಿವೈಡ್ ಮಂತ್ ಪಾರ್ದು ವ್ಲಾಗ್ ನಿಡೆಗೆ ಎಂಡ್ ಮಂತ್ಗ